ಎಂಗುಲು ಓಲೆಲ್ಲ ಗೊತ್ತುಂಡೆ ಇತ್ತೆ ಎಂಗುಲು ಬೋರ್ಡೆನ್ ಸೈಡುಲ್ಲ ಜರ್ಮನಿಡು ಅಂತ ಅವು ಒಂದು ಅಂಚಿತುಲೆ ಅವು ಸ್ವಿಟ್ಜರ್ಲ್ಯಾಂಡ್ದ ಒಂದು ಪೂರ ಬೆಟ್ಟ ಒಂದು ಘಟ್ಟ ನಮ್ಮ ಘಟ್ಟ ಉಂಡತ ಅವು ಒಂದು ಇಂಚ್ ಹಿಡ್ದು ಆಸ್ಟ್ರಿಯಾ ಉಂಡು ನಾನು ಪನ್ನಿನ ನಂಬೋನಿ ಪೂರ ಬಾರಿ ಪೊರ್ಲದ ಜಾಗೆ ಒಂದು ತೂಕ ಬಂದ ಅಪ್ಪುಂಡು ಅಂದು ಒಂದು ಸಂದೇಶ ಅಲ್ಲ ಮಾಡೆಲ್ಲು ಬೇರೆ ಡ್ರೋನ್ ಉಂಡತ್ತ ಡ್ರೋನ್ ಕಂಡು ಬರ್ತಿದ್ದೀನಿ ಅನ್ನೊಂದು ಹಾಗೆ ನ್ಯಾಸದ್ದು ಒಂದಿಟ್ಟು ಸರ್ಟಿಫಿಕೇಟ್ ತೆಗೆದು ಎಂಕುಲು 2 ಜನ ಅಲ್ಲ ಫ್ರಾನ್ಸ್ ಇಟ್ಟು ಬೈದೀನಿ ನಾನು ಜರ್ಮನಿ ಇದ್ದು ಪಡ್ಡ ಕೊಲೋನ್ ಹೊಡ್ದು ಬೈದೀನಿ ಅಂಚೆ ಎಂಕುಲು ಇತ್ತು ಮುಲ್ಪ ಒಟ್ಟಿಗತ್ತ ಎನ್ನ ಮಿಗ್ಗಿನ ಲೆಕ್ಕ ಅಂತ ಆಂಟಿ ಬಾರಿ ಬಾರಿ ಅಡ್ಡೆ ಕುಕ್ಕು ಬಾರಿ ಶೋಕ್ ತುಳುಪಾತೇರಿ ತಿಕ್ಕದ ಬಾರಿ ಖುಷಿ ಆಂಡಿದೆ ಎನ್ನ ಮಲ್ಲ ಅಭಿಮಾನಿ ಅಂದು ಅಂದು ನಿಖಲ್ ಬರ ತೂಲೆ ಎನ್ನ ಚಾನೆಲ್ ನಾವು ಬಗೆ ಬಗೆ ಇದೆ ತಿಂಡೆ ದಿನಕ್ಕೆ ಮೂಜಿ ಬರ್ತದಲ್ಲ ಬಗೆ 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 ಮಂತ ಪಾಡೋದಿಲ್ಲ ಆಂಟಿ ನಿಖಲ್ ತೂಲೆ ಬಾನುನ ಅಟಿಲ್ ಬಾನುನ ಕತೆ ಭಾನುಮತಿ ಶೆಟ್ಟಿಸ್ ಕಿಚನ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೇ ತುಳುನಾಡದ ತುಳುವೇದಿ ಜರ್ಮನಿ ತುಳುನಾಡದ ತುಳುವೆ ಜರ್ಮನಿ ತುಳು ಬೇರೆ ಬಾರ್ಕೂರದ ಒಂದು ಕತೆ ಬರೀತೇವೆ ತಿಕ್ಕಗ ನಂತೆ ತೋಜಾವ ನಿಕ್ಲಿಗೆ ಅಂಕಲು ಮತ್ತು ಕುಲ್ದಿರ್ತದೆ ತುಳು ಎದು ಪೋರ್ಲತೆ ಜಾಗಿ ತುಯ್ನಾತ್ಲೈ ಯಾವ್ಜಿ ಯಾನ್ ಮುಲ್ಪ ಶುರು ಬರ್ಪನಿ ಈ ಬೈದನಾ ಫಸ್ಟ್ ಟೈಮ್ ಶುರು ಹಾಗೆ ಇಂಟರ್ವ್ಯೂ ಏನು ಅನ್ಪಿನದ ಸಂದರ್ಶನ ತಿಕ್ಕಲು ಎನ್ನುಡಿಚಿ ಮಾತ ಬೊಲ್ಲೋಡು ಮುರುಕುದು ಹೋಗ್ತೀನಿ ಅನ್ನಂದು ಬೊಲ್ಲೋಡು ಮುರುಕು పోతుండు ಮಸ್ತ್ ಉಂಡದ ಒಂದು ಜರ್ಮನಿ ಒಂದಿಗೆ ಬೋರ್ಡೆನ್ ಝೇಪ್ ಅನ್ಪೇರು ಅಂದು ಅಂಚೆಡ್ ಸ್ವಿಟ್ಜರ್ಲ್ಯಾಂಡ್ ತುಲೆ ಒಂದು ಬಣ್ಣ ಒಂಜಿ ತುದೆ ಹಿಡ್ದು ಒಂದು ಬೇದೆ ಬೇದೆ ಆಗ್ತದೆ ಅಂಚಿದ ಬರೀಟ್ ಆಸ್ಟ್ರಿಯಾ ಇಂಚಿದ ಬರೀಟ್ ಸ್ವಿಟ್ಜರ್ಲ್ಯಾಂಡ್ ಹಂಗೆ ನಿಕುಲು ಬತ್ತಣ್ಣ ಉಂಡತ ಸ್ವಿಟ್ಜರ್ಲ್ಯಾಂಡ್ ಒಂಜಿ ತುಲೆ ಜರ್ಮನಿಲ್ಲ ತುಲೆ ಬಾರಿ ತೊಲದ ಜಾಗಿಲು ಉಂಡು ಅಲ್ಲಿ ಯಾನು ಕೊಲ್ಲೋ ನೋಡಿ 35 ವರ್ಷ ಉಂಡಿಲ್ಲ ಕೆಲವು ಜಾಗಿಲು ಉಂಡತ ಬಾರಿ ತೊಲತ್ತೆ ಒಂಜಿ ತಿರುಗುನ ಜಾಗ ತುಲೆ ಮುಲ್ಪ ಬೊಲ್ಲ ಬತ್ತನ ಎಲ್ಲ ಮೊಲ್ಲೆಲ್ಲ ಇಜ್ಜದ ಇನಿ ತೋ ಜಾಗ ಅದೇ ತೆಲ್ತಿ ಜಾಗ ತುಲೆ ಒಂಚೂರು ಬಾರಿ ಪೊಲ ಮುಡಿಗೆ ಒಲ್ ತೊಲ್ ತಗೊಳ್ಳಿ ಬರ್ಪೇರು ಪೂರ ಚಾಯ್ ಫ್ರಾನ್ಸ್ ಇಟ್ಟು ಬೈದೆ ನನ್ನ ಒಂದು ಫೋಟೋ ತಗೊಂಡು ಎನ್ನ ಮಾಡೆಲ್ ಅಂತಿಪ್ಪೆ ನಾನೆಂಬೆ ಎಂತ ತಿರ್ಗಾನೆ
ಕೊಡುಗಲ್ಲ